ಹಲೋ ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಯಾನಂತೆ ಕಾರುಡ್ತಿದ್ದೆ ಎಂಕುಲಿತ್ತೆ ಪಿದರ್ದ ಆಫ್ಟರ್ 2 years ನಮ್ಮ ಊರು ಬೆಂಗಳೂರಿಗೂ ವೆರಿ ವೆರಿ ಹ್ಯಾಪಿ ದಯಪಂಡ 2 ವರ್ಷ ಆಯ್ಬೊಕ್ಕ ಪೋವೊಂದುಲ್ಲೆತೆ ಅಂಚ ಎಂಕುಲಿತ್ತೆ ಬುಡ್ನಿ ಮಾತ್ರ ಏಪಲ ಬ್ಯಾಂಗ್ಳೂರು ಪಿದರ್ನಾಗ अर्ली ಮಾರ್ನಿಂಗ್ ಬುಡ್ಪಾವೆ ಒಂಜಿ 5 o'clock 5:30 6 ತೊಲೆ ಬುಡ್ದಾಪುಂಡು ಬಟ್ ಇನ್ನಿ ಮೇರೆ ಹಾಫ್ ಡೇ ಅರ್ನ ಕೆಲಸ ಮಾತ್ರ ಮುಗಿತಿದ್ದು ಬತ್ತೇರು ಸೊ ಇತ್ತೆ ಬೈ 3:47 ಆತು ನಿಂಕುಲು ಇಲ್ಲು ಬುಡ್ನಾಗ ಒಂಜಿ ಹಾಫ್ ಆನ್ ಅವರ್ ಟ್ರಾವೆಲಿಂಗ್ ಮಲ್ತಾ ಅಂಚ ನಾನು ಒಂದು ಜಾತ್ ಟ್ರಾವೆಲ್ ಮಲ್ತಿ ಬೊಕ್ಕ ಎಂಕೊಂಡು ಮುಟ್ಟಿನಾಗ ಮಸ್ತ್ ಲೇಟ್ ಆಗ್ಬೋದು ಸೊ ನಿಕ ವೀಡಿಯೋ ಶುರು ಮಲ್ಪಿದ ನಿಕಲೆ ಗೊತ್ತುಪ್ಪೆ ನಾ ಓಲ್ಡ್ ಸಬ್ಸ್ಕ್ರೈಬರ್ಸ್ ನಕಲೆ ಮಾತಾ ಗೊತ್ತುಪ್ಪೆ ಬೆಂಗಳೂರು ಪಂಡ ಏತ್ ಇಷ್ಟ ಅಂದ್ರೆ ದಾಯಪಂಡ ಖಂಡಿತ ಇಷ್ಟ ಒಪ್ಪುನೆ ದಾಯಪಂಡ ಏನೋ ಸ್ಕೂಲ್ ಡೇಸ್ ಆದುಪಡೆ ಕಾಲೇಜ್ ಡೇಸ್ ಆದುಪಡೆ ನಾ ಮಾತು ಚೈಲ್ಡ್ಹುಡ್ ಮೆಮೊರೀಸ್ ಅಲ್ಪನೇ ಇಪ್ಪುದು ನಾ ಮಾತು ನೆನಪುಪ್ಪುನು ಅಲ್ಪ ಎನ್ನ ಫ್ಯಾಮಿಲಿದೊಟ್ಟಿಗೆ ನಂಚಿನ ನೆನಪು ಹ್ಯಾಪಿ ಡೇಸ್ ಅಲ್ಪ ಇದೆಲ್ಲ ಖುಷಿ ಆದಿರಲಿ ಬಟ್ ಮಸ್ತ್ ಮೆಮೊರೀಸ್ ಉಂಟು ಅಂಚಾದಾಗೆ ಕೊಟ್ಟಿನ ಖುಷಿ ಆಯಿತು ಸೊ ನನಗೊಂದು ದಿನ ಬೆಂಗಳೂರದ ವೀಡಿಯೋಸ್ ಬರ್ಬೋದು ಹೋಪ್ ಸೊ ನಿಕುಲ ಅವೇನು ಇಷ್ಟ ಮಲ್ಪುವರ ಅಂದ್ರೆ ಸೊ ಇಂಥ ವೀಡಿಯೋ ಅಂತೂ ಶುರು ಆತನು ಮಸ್ತ್ ಪೋರೆ ಉಂಡು ನನಲ ಆಯ್ತು ಮುಟ್ಟಿನಾಗ ಮಸ್ತ್ ಲೇಟ್ ಆಗ್ಬೋದು ಆಯ್ಪಣ ಬುದ್ಧಿನೇ ಬೈ ಆತು ನನಗೆ ಆಲ್ಮೋಸ್ಟ್ 3:47 ಅನ್ಕೊಂಡ ಸೊ ಅಂಚ ಸಿಡೆ ಕುಲ್ದು ಅರ್ಧ ಗಂಟೆ ಐತೆ ಕಾರ್ ಒಂಜಿ ಜಸ್ಟ್ ಒಂದು 5 minutes ಆಫ್ ಮಲ್ತುಂಡಲ ಉಂಡತೆ ಮೂಲು ಶೆಕೆ ಸ್ಟಾರ್ಟ್ ಆತನು ಆಲ್ರೆಡಿ ಆ್ಯಂಡ್ ಅಟ್ಲೀಸ್ಟ್ ಪ್ರೇ ಮಲ್ಪೆ ಬೆಂಗಳೂರಿಗೆ ಪೋನಾಗ ಬರ್ಸ ಒಂಜಿ ಬರಡು ಶೋಕುದ ದಾಯಪಣ ಅಲ್ತ ಬರ್ಸನ ಎಂಜಾಯ್ ಮಲ್ಪಂದೆ ಏತು ದಿನ ಆಂಡತೆ ಸೊ ಅಲ್ಪವರ ಒಂಜಿ ಬರ್ಸ ಬತ್ತನ ಉಂಡತೆ ಫುಲ್ ಕೂಲ್ ಆದ್ ಬಿಟ್ಪುಂಡು ठंडा ಕೂಲ್ ಆಪುಂಡು ಸೊ ಆ ವೆದರ್ನು ಎಂಜಾಯ್ ಮಲ್ಪರೆ ವಿಂಟರ್ ಪೋಂಡ ಶೋಕ್ ಆಪುಂಡು ಇತ್ತೆ ಸಮ್ಮರ್ ಬ್ರಾಂಡಲ ಮುಲ್ಪೈತಿ ಲೆಕ್ಕ ಶೆಕೆ ಅಂತ ಖಂಡಿತ ಅವಳಿಚ್ಚಿ ಬರ್ಸ ಒಂಜಿ ಬತ್ತನ ಖುಷಿ ಆಪುಂಡು ಇಂಕ್ ಮಸ್ತ್ ಖುಷಿ ಆಪುಂಡು ಪ್ರೇಮ್ ಅಲ್ತನ್ ಪೋಕ ಬರ್ಸ ಬರಡು ಪ್ಲೀಸ್ ಹೆಂಗೋಸ್ಕರ ಒಂಜಿ ಬರ್ಸ ಬಲ ಜೋರು ಎಂಕ್ ವೆದರ್ ಎಂಜಾಯ್ ಮಲ್ಪರೆಗುಂಡು ಇತ್ತೆ ಶೆಕೆ ತುಂತಾರೆ ಒಂದಿಜ್ಜಿ ಏನು ಐಕೆ ಕಾರ್ದ ತಿರ್ತು ಜೊತೆ ಬಾಕಿ ಓಪನ್ ದೀತ್ ಕುಲ್ಲಿಯೇ ಬಟ್ ಇತ್ತೆ ಶೆಕೆ ಅವನುಂಡು ಘಾಟಿ ಶುರು ಆಯ್ನಿ ಮಾತ್ರ ಇತ್ತೆ ಟೈಮ್ ಬತ್ತದು 6:20 ಮುಕ್ಲಿರ್ವೇರ್ ಜತ್ತೇರು ದಾಯಪಂಡ ವೇಟ್ ಐ ಶೋ ಯು ಮೈ ದಾಯಪಂಡ ಗೋಳಿ ಸೋಡಾ ಪರರೆ ಯಾನ್ ಗೋಳಿ ಸೋಡಾ ಈ ಜ್ಯೂಸು ಮತ್ತು ದಾಲ ಪರ್ಪುಜಿ ಮಸ್ತ್ ರೇರ್ ಅಂಚ ಕುಲಿರ್ವೇರ್ ಜತ್ತೇರಿ ಯಾನ್ ಕಾರ್ಡೆ ಕುಲ್ದೆ ನಾನು ಒಂಜಿ 5 hours ಆತು ಟ್ರಾವೆಲ್ ಮಲ್ಪರೆಗೆ ಬಾಕಿ ಉಂಡು ನಾನು ಒಂತೆ ಪೊರ್ತು ಕತ್ತಲೆಲ್ಲ ಆಪುಂಡು ಈ ಘಾಟಿ ಒಂಜಿ ಕ್ರಾಸ್ ಆಂಡ ಬೊಕ್ಕ ಬೇಗ ಪೋಪುನ್ ಸಾದಿ ಒಂತೆ ಆತು ಗೊತ್ತಾಪುಜಿ ಈ ಘಾಟಿ ಚಾಯಿಂಗ್ ಪೋನಾಗ ಸಾಕಾಪುಂಡು ಯಾನು ಈ ಒಂಜಿ ಪಾಸದೊಂಜಿ ಹಾಸನ ಕೈತಲ್ ಬಂದಾಗ ಫಸ್ಟ್ ಒಂಜಿ ಪ್ಯಾಕೆಟ್ ಚಿಪ್ಸ್ ದೇತ ನೋಡುದ ದಾಯಪಣ ಮುಲ್ತ ಚಿಪ್ಸ್ ತಿನ್ನಂದೆ ಪಣ ಅಂಚಿದ ಸೈಡ್ ಚಿಪ್ಸ್ ತಿನ್ನಂದೆ 2 years ಆಂಡು ಪಂಡೆತೆ 2 years ಬೈದುಜಿ ಅಂದೆ ಎಂಕ್ ಅಲ್ತ ಚಿಪ್ಸ್ ಮಸ್ತ್ ಇಷ್ಟ ಅವೊಂಜಿ ಟೇಸ್ಟ್ ಬೇತೆ ಖರ ಅದು ಶೋಕುಪ್ಪುಡು ಅಲ್ತ ಮುಂಚಿ ಖಾರ ಆತೆ ಸೊ ಐಮ್ ವೇಟಿಂಗ್ ಏನಲ್ಪ ಏಪ ಹಾಸನ ಗೀಸನ ಮುಟ್ಟೊಂದು ಬಂದಾಗ ಫಸ್ಟ್ ಒಂಜಿ ಪ್ಯಾಕೆಟ್ ಚಿಪ್ಸ್ ತಿನ್ನೋದು ಆರಾಮ್ ಅದು ಸ್ಲೋ ಆಗಿ ತಿನ್ನೋದು ಪೂಡ ಐ ಶುಡ್ ಎಂಜಾಯ್ ದ ಚಿಪ್ಸ್ ವೇಟಿಂಗ್ ಏಪ ರೀಚ್ ಆಪೆ ಅಂದು ಓಕೆ ಒಂದಿದೆ ಫಸ್ಟ್ ಡೇ ದಾದ ಅವನು ನಿಕುಲ್ ತೂಯರು ಒಂದು ಕ್ರ್ಯಾಪ್ ಪಂಡ ಇಂಕು ಮಸ್ತ್ ಇಷ್ಟ ಕ್ರ್ಯಾಬ್ಡು ಓಯೇ ರೆಸಿಪಿ ಮಲ್ಪುಲೆ ಯಾನ್ ತಿನ್ಪೆ ಒಟ್ಟು ಕ್ರ್ಯಾಪ್ ಪಂಡ ಇಷ್ಟ ಮೂಲಿತೇನ ಹಸ್ಬೆಂಡ್ ಅವೇನು ಕ್ಲೀನ್ ಮಲ್ತೊಂದುಲ್ಲೆರು ದಾಯಪಂಡ ಮೊಲೆ ಕ್ರ್ಯಾಬ್ ಕಂತುದು ಅಥವಾ ಅವಿನ ಮಾತ ಕ್ಲೀನ್ ಮಲ್ತದ್ದು ಗೊತ್ತೇಜಿ ಇನಿ ದಾದನ ಒಂಜಿ ರೆಸಿಪಿ ಮಲ್ತೊಂದುಲ್ಲು ಆಯ್ತು ಫಸ್ಟ್ ಟೈಮ್ ಕ್ರ್ಯಾಬ್ದು ಒಂಜಿ ರೆಸಿಪಿ ಮಲ್ಪುನು ತೂಕ ಎಂಚ ಆಪುನಂದು ಒಂದು ಅಲ್ನ ಗಾರ್ಡನ್ 2 years ದುಂಬು ಇಡೆ ಬನ್ನಗಲ್ಲ ಅಲ್ನ ಗಾರ್ಡನ್ ವೀಡಿಯೋ ದೆತ್ತದ ನಿಕಲ್ ನೋಟು ಶೇರ್ ಮಲ್ತದಿತ್ತೆ ಎನ್ನ ತುಂಬುದ ಮಾತ ವ್ಯೂವರ್ಸ್ ಬೇರೆ ಹೊಸ ಬೇರೆಗೂ ಒಂದು ಫಸ್ಟ್ ಟೈಮ್ ಶೋ ಕೊಡತ್ತೆ ಗಾರ್ಡನ್ ಬೊಕ್ಕ ಇನಿ ಕಾಂಡೆ ಪಂಡ ಬ್ಯಾಂಗ್ಳೂರುಡ್ದು ಬತ್ತಿನ ನೆಕ್ಸ್ಟ್ ಡೇ ಕಾಂಡೆ ಬೈ ದ ವೇ ಬ್ಯಾಂಗ್ಳೂರು ರೀಚ್ ಆನಾಗ ಇಂಕುಲು 1:30 2 o'clock ದಾದನ ಆದಿತ್ತುಂಡು ಸೊ ನೆಕ್ಸ್ಟ್ ಡೇ ತಿನಿ ಬ್ರೇಕ್ಫಾಸ್ಟ್ಗೂ ದೋಸೆ ಬೊಕ್ಕ ಚಟ್ನಿ ಕ್ರಿಸ್ಪಿ ಆಯ್ನ ದೋಸೆ ಬೊಕ್ಕ ಟೇಸ್ಟಿ ಆಯ್ನ ಚಟ್ನಿ ಫಸ್ಟ್ ಏನ ಹಸ್ಬೆಂಡ್ ಕ್ಲೀನ್ ಮಲ್ತೊಂದಿತ್ತೇರು ಬೊಕ್ಕ ಆಯ್ತೊಟ್ಟಿಗೆ ಎನ್ನ ಸಿಸ್ಟರ್ನ ಹಸ್ಬೆಂಡ್ಲ ಜಾಯ್ನ್ ಆಯೇರು ಅಂಚ ಇತ್ತ ಬೆಚ್ಚ ದೋಸೆ ಚಟ್ನಿ ರೆಡಿ ಆಂಡು ಓಕೆ ಮುಲಿತೆ ಮಾತ ರೆಡಿ ಆಂಡು ಕ್ರ್ಯಾಬ್ ರೆಡಿ ಆಂಡು ಐತೊಟ್ಟಿಗೆ ಪ್ರಾನ್ಸ್ಲ ರೆಡಿ ಆಂಡು ಅಂಚೆನೆ ಅಂಜಲ್ ಫಿಶ್ಲ ರೆಡಿ ಆಂಡು ಮಾತ ರೆಡಿ ಮಲ್ತದಿಂದ ಕ್ವಿಕ್ ಆದದ್ದು ಅದಂಡಲ ಮಲ್ಪೊಲಿಯತ್ತೆ ಎಗ್ಗೋಸ್ಕರ ಅಂಚ ಪೂರ ರೆಡಿ ಮಂತದ್ದು ಫ್ರಿಡ್ಜ್ ಇಡ್ದೀನಿ ಒಂದಿತ್ತೆ ತಿಂಡಿ ತನೀಶಿಗೆ ಬೋಡಿ ತಿನ್ನ ಮಾತ ಕನಪ ಒಂದು ಎಪ್ಪಿರ ಆಯ್ಕೆ ಡೋನಟ್ಸ್ ಪಂಡ ಮಸ್ತ್ ಇಷ್ಟ ಸೊ ಆಲ್ವೇಸ್ ಡೋನಟ್ಸ್ ಎಂಕಿಷ್ಟ ಇನ್ನ ಚೀಸ್ ಕೇಕ್ ಅವು ಕೇಕ್ ಮಾತ ಕನೊಂದು ಎಪ್ಪಿರು ತಿಂದು ಸಾಕಾತು ನೆಂಕಿತ್ತೆ ಗೊತ್ತುಂಡೆ
ಸೊ ಅಂಚ ಒಂಜಿ ಆತು ಡೊನಟ್ಸ್ ಒಂದು ಫಸ್ಟ್ ಡೇ ಡೊನಟ್ಸ್ ಬೊಕ್ಕ ಒಂದು ಮಾತ ಫಿನಿಶ್ ಆಯ್ ಬೊಕ್ಕ ಪಿರ ಕನಪುಲು ಅವಿನ ಆ ನೆಕ್ಸ್ಟ್ ವೀಡಿಯೋಡು ಶೇರ್ ಮಲ್ಪೆ ಅಂಚನೆ ಕ್ರ್ಯಾಬುಡ್ ಒಂಜಿ ಶೋಕುದ ರೆಸಿಪಿಲ ರೆಡಿ ಆಂಡ್ ಇಟ್ ವಾಸ್ ಟೇಸ್ಟಿ ಆ್ಯಂಡ್ ಸ್ಪೈಸಿ ಅದು ಮಸ್ತ್ ಶೋಕ್ ಇತ್ತಂಡು. ಚಲೋ ಆಯ್ತು ಪೆತ್ತ ಉಂಟು ಕರ್ಮು ಸ್ಮೆಲ್ ಅತ್ತಾವು ಐಕಲ್ನ ಅವು ಒಂಜಿ ಬಾಡಿದು ಒಂಜಿ ಓಡರ್ ಬರ್ಪುಂಡು ಅಂಬಿ ಪೂರ ಪತ್ತದ ಬಾಡಿಗೆ ಅವು ಸ್ಮೆಲ್ ಶುಗರ್ ಕೇನ್ ಸ್ಮೆಲ್ ಲಿಟ್ರಲಿ ಐತ್ ಪಾಪ ಆತ ಮಕ್ಕಳು ಒಂದು ಇಂಚನೆ ಮಾತೆಲ್ಲ ಕತ್ತಲೆಗ್ ಗಾರ್ಡನ್ ಕುಲ್ಲೊಂದೊಂತೆ ಜನ ಒಂದು ಇಂಚನೆ ಟೈಮ್ ಪಾಸ್ ಮಲ್ತೊಂದಿತ್ತ ಬೊಕ್ಕದಾದ ಮಲ್ಪುನತೆ ಬೊಕ್ಕ ಪೆತ್ತಲೇನು ಕುರಿಕೆಲೇನು ಮಾತ ತೂಯರ ಮುಲಿಂಚನೆ ಪೆತ್ತಲು ಕುರಿಕುಲು ಏಡುಲ್ ಮಾತ ಲೈನು ಒಂದು ಪುಣ ಖುಷಿ ಆಪುಣವೇನು ಮಾತ ತೂವರೆ ಸೊ ಒಂದು ಬ್ಯಾಂಗ್ಳೂರ್ದ ಫಸ್ಟ್ ವೀಡಿಯೋ ನಾನು ಒಂದು ಜಾತ್ ಬ್ಯಾಂಗ್ಳೂರ್ದ ವೀಡಿಯೋಸ್ ಬರೋದು ಪುಣ್ ನಿಕುಲ್ ಮಾತೆಲ್ಲ ಐಗೋಸ್ಕರ ಕಾತೊಂದು ಪ್ಲೇ ಇನ್ನಿತ ವೀಡಿಯೋ ಇತ್ತೆ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.